ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಇಂಚೋಣ ಮಾತೆಲ್ಲ ತೊಲೆ ಇತ್ತ ಕೆಲವುದಾಗ್ಲಾಗ ಈ ಎಲ್ ಬೋರ್ಡ್ ಪಾಡೊಂದು ನಮಕ್ ತಿರುಪತಿಗೆ ಇಂಚ ಪೂರ ಪೋಡಿ ಅಂದು ನಮ್ಮ ಯೋಚನೆ ಮಂತದಪ್ಪ. ಆಡ ತಿರುಪತಿಗೆ ಉಂಡತ ಒಂಜಿ ವೇಳೆ ನಿಗ್ಲ ಗಾಡಿಗೆ ಎಲ್ ಬೋರ್ಡ್ ಮಿನಿ ಪಾಡೊಂದು ಇನಿ ಪೋಯರ್ನ ಐನು ಖಂಡಿತವಾದ್ಲ ರಿಮೂವ್ ಮಲ್ಪಡಬಹುದು. ದಯಪಂಡ ಎಲ್ ಬೋರ್ಡ್ದಾಗ್ಲಾಗ ಅಲ್ಪ ಪಂಡ ಎಲವ್ ಮನ್ಪುಜೇರು ದಾಯ್ತ ಮನ್ಪಿರಂದ್ ಪಂಡ ಆ ಎಲ್ ಬೋರ್ಡ್ದ ಸ್ಟಿಕ್ಕರ್ನ ದೆಪ್ಪಡಾಪಡು ಎಲ್ಲಿಂದ ಪಡೆದು ಬರತ್ತ ಐನು ದೆಪ್ಪಡಾಪಡು ಇಜ್ಜಿಂದ ಅಗ್ಲೇ ಐನು ಬ್ಲೇಡ್ ದೆಪ್ಪು ಬೇರು ತಲೆ ಎನ್ನ ಗಾಡಿಗಳಂಚನೆ ಯಾನು ದುಂಬು ಯಾನು ಎಲ್ ಬೋರ್ಡ್ ಪಡ್ದುತ್ತೆ ಮಣಿತ್ತೆಲ್ಲ ಉಂಡು. ಸೊ ಏನಂಚ ಇಂದಿನ ಪ್ರದಾಲ ದೆಪ್ಪ ಇರಿಂದ ಆಲೋಚನೆ ಮಂತುತ್ತೆ ಬೇತದಲ್ಲ ನಮ್ಮ ಸ್ಟಿಕ್ಕರ್ ಪಾಂಡ ಐನು ಮಾತ್ರ ರಿಮೂವ್ ಅಲ್ಪೇರಿಂದ ಅಂಡದು ಅನ್ನ ತರಟುತ್ತೆ. ಬಟ್ ಆಡೆ ಪೋಯ್ಕ ಹಿಂಗೆ ಗೊತ್ತಾಂಡ ಪಂಡ ಆ ಚೆಕ್ ಪೋಸ್ಟ್ ಆಡೆಗೆ ತಿರುಪತಿಗೆ ಎಂಟ್ರ್ ಆಪ್ನಲ್ಪ ತಿರುಮಲಗೆ ಎಂಟ್ರ್ ಆಪ್ನಲ್ಪ ಒಂಜಿ ಈ ಲಗೇಜ್ ಪೂರ ಚೆಕ್ ಮಲ್ಪಿರತ್ತ ಅವಳು ಗೊತ್ತಾಂಡ ಅವಳು ಎಂಚಂದು ಪಂಡ ಗಾಡಿಡು ಬೆದ್ದಾಲ ಸಾಮಾನು ಪಿರಬಲ್ಲಿ ಪಂಡ ಬೋನೆಟ್ ಸಮೇತ ಆಗ್ಲು ಓಪನ್ ಮಂತ್ ಚೆಕ್ ಮಲ್ಪೇರು ಬುಕ್ ಸ್ಟಿಕ್ಕರ್ ಅಂಜನೆ ಎಲ್ ಬೋರ್ಡ್ ಪಾಡೊಂದು ಪೋಯರಬಲ್ಲಿ. ಸೊ ಐನು ಅಗ್ಲು ದಾಯ್ತ ಮನ್ಪೇರಂದ ರಿಮೂವ್ ಅಲ್ಪೇರು ರಿಮೂವ್ ಅಂದ್ರೆ ಆ ಎಲ್ಲಿನ ಮಾತ್ರ ಬ್ಲೇಡ್ ಏನು ಇಂಚ ಕೇರೆತ್ತದ ದೆಪ್ಪೇರು ತೊಲೆ ಎನ್ನ ಗಾಡಿದ ಅವಸ್ಥೆಲ್ಲ ಅಂಚನೆ ಆತಂದ್ರೆ ಎಲ್ ಬೋರ್ಡ್ ಪಾಡ್ ನಾವು ರೆಡ್ ಕಡೆ ಇದ್ದಲ್ಲ ಪಂಡ ಫ್ರಂಟ್ ಅತನ ಬ್ಯಾಕ್ ಸೈಡ್ ರೆಡ್ ಸೈಡ್ಲ ಪಡ್ದತ್ತೆ ಐನು ರೆಡ್ ಎಲ್ಲ ಆಗ್ಲು ದೆತ್ತದೇರು. ಸೊ ಈ ಒಂಜಿ ಮಾಹಿತಿ ನಿಗ್ಲೆಗ್ ಒಂಜಿ ವೇಳೆ ನಿಗ್ಲು ಎಲ್ ಬೋರ್ಡು ಪಾಡೊಂದು ಒಂಜಿಲ ಗಾಡಿ ನಿಗ್ಲು ದೆತ್ತೊಂದು ತಿರುಪತಿಗೆ ನೀವು ಪೋಪಾರ್ತನ ಚೂರು ಎಲ್ ಬೋರ್ಡ್ದ ಸ್ಟಿಕ್ಕರ್ನ ಐಕ್ ದುಂಬೆ ನಿಗ್ಲು ದೆಪ್ಪಳು ಯಾವಾಗ ನಿಗ್ಲ ಗಾಡಿ ಕ್ಲೀನ್ ಆದಪ್ಪಡು ಇಜ್ಜಿಂದ ಆಗ್ಲು ಬ್ಲೇಡ್ ಅತ್ತನ ಐಟ್ ದೆಟ್ಟು ನೋಡಿ ನಮ್ಮ ಗಾಡಿದ ಗ್ಲಾಸ್ನೇ ಡ್ಯಾಮೇಜ್ ಮೇಲೆ ತೂಪೇರು. ಸೊ ನಿಗ್ಲ ಎನ್ನ ಆ ಎಲ್ ಬೋರ್ಡು ರಿಮೂವ್ ಅಲ್ತೇನು ತೋಯ್ಪೇನೆ ಅಗ್ಲ ಎಂಚ ಮಲ್ತಿರ ದಾನೆ ಸಂಗತಿ ಪಾಡದು. ಓಕೆನಾ ಹೌದಾ ಎಲ್ ಉಂಟಲೆ ಈ ರೀತಿ ಫುಲ್ ದೆತ್ತಿದ್ದಾರೆ ಮೂಲತ ಎಲ್ಲಿಚ್ಚಿ ಇಂದೇನು ಫುಲ್ ಆಗ್ಲ ಬ್ಲೇಡ್ ಕೆರೆತು ದೆತ್ತಾರೆ ಎದುರುಡ್ಲ ಬಾರ್ದುತ್ತೇನೆ. ಸೊ ಎದುರುಳ್ಳದಲ್ಲಿ ಮುಂದೆಲ್ಲ ಆಗ್ಲೂ ಬ್ಲೇಡ್ ಫುಲ್ ಕೆರೆತ್ತಿರ್ತದೆ ಫುಲ್ ದಂಡ ಆಗ್ಲು ಆ ಒಂಜಿ ಬ್ಲೇಡ್ ಮಂತ್ ನಾವು ಅಲ್ಲ ಈ ರೀತಿ ತೂರದ್ ಫ್ರೆಂಡ್ಸ್ ರೆಡ್ ಎಲ್ ಬೋರ್ಡ್ಲ ಆ ರೀತಿ ಬ್ಲೇಡ್ ಆಗ್ಲು ರಿಮೂವ್ ಅಲ್ತಾರೆ ಅಗ್ಲೆ. ಸೊ ನಮ್ಮ ಮಿನಿ ಆತನ ಒಂಜಿ ವೇಳೆ ದೂರ ಉಂತದು ಪನೆ ನೀರು ಊರ ಪಾಡದು ಐನು ಸ್ಟಿಕ್ಕರ್ನ ಸೌಕರ್ಯ ದೆತ್ತಂಡ ನೀಟಾದ ಅವು ತಿರ್ಗಾ ನಮಗೆ ಸ್ಟಿಕ್ ಮನ್ಪಿರ ಆತವು. ಬಟ್ ಅಗ್ಲಂಚತ್ತು ಇಂದೇನೆ ಬೊಯ್ನ ಪಂಡ ಫುಲ್ ಎಲ್ಲನೇ ದೆತ್ತದು ಫುಲ್ ಡ್ಯಾಮೇಜ್ ಅಂತ ಹೊಡಿಯಾರೆ. ಸೊ ಅಂಚಾದ ಬಾಗ ನಮಕು ಒಂಜಿ 300 ರೂಪೀಸ್ ಡಮ್ಮರ್. ಓಕೆನಾ. ಸೊ ಈ ಒಂಜಿ ಮಾಹಿತಿ ನಿಗ್ಲಾಗ ಉಪ್ಪಡು ಒಂಜಿ ವೇಳೆ ನಿಗ್ಲು ದೂರ ಮಿನಿ ಟ್ರಾವೆಲ್ ಮಂದೊಂದು ಪೋಪರ್ಂದು ಉತ್ತರ್ಲ ನಿಗ್ಲು ತಿರುಪತಿಗೆ ಪಂಡ ತಿರುಮಲಗೆ ಎತ್ತುನ ದುಂಬೆ ಆ ಎಲ್ ಬೋರ್ಡ್ದ ಸ್ಟಿಕ್ಕರ್ನ ಪೂರ ಒಂಜಿ ವೇಳೆ ರಿಮೂವ್ ಮಾಡ್ತಾರನ ಆ ಸ್ಟಿಕ್ಕರ್ ನಿಗ್ಲಾಗ ತಿರ್ಗಾ ಯೂಸ್ ಮಲ್ಪೊಳಿ ಈಜಿಂದ ಎನ್ನ ಸ್ಟಿಕ್ಕರ್ ತಂಜನೆ ಡ್ಯಾಮೇಜ್ ಆದಪ್ಪು ಪಂಡ ಫುಲ್ ಪೋಪು ನಾವು ಯೂಸೇಜ್ ಅವು. ಓಕೆನಾ. ಸೊ ಇನ್ನಿತ ಬ್ಲಾಗ್ ಈ ರೀತಿ ಇರುತ್ತಂಡು. ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಬಳೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬೈ ಬೈ.